ಅಪ್ಪು ಗುಡ್ ಮಾರ್ನಿಂಗ್ ಅಪ್ಪು. ಇನ್ನು ಎಂಕ್ಲು ದೇವಸ್ಥಾನ ಬಿದ್ದಾಡೋದಿಲ್ಲ ಐತೆ ಫಸ್ಟಿಗೆ ಧರ್ಮಸ್ಥಳ പോകുന്നില്ല ಗೈಸ್. ಅಪ್ಪು ಗುಟ್ಟನ ಬರ್ತರೆ ಲೆಕ್ಕಡ ಮನದನಿ ಧರ್ಮಸ್ಥಳ പോകുന്നില്ല. ಒಂಚ ಅಮ್ಮ ಯಾನು ಪಪ್ಪ ಬಿಡದಿ ಬಾಳೆ 4 ಜನ പോകുന്നിಲ್ಲ ಇನ್ನು ಜನ. ಸೊ ಐತೆ ಸೀದಾ ಧರ್ಮಸ್ಥಳ ಫಸ್ಟಿಗೆ ಬುಕ್ಕ ಹಿಡ್ದು ಸೌತ್ ಅಡ್ಕ ಹಿಡ್ದು ಬುಕ್ಕ ಶಿಶಿಲ ಅಂದ್ ಪ್ಲ್ಯಾನ್ ಪೋತು ಹೊಡ್ದಾದ ಅಂದು ಒಂಚ ಅಪ್ಪುಟ ಹಾಯ್ ಮಾಂಪ್ಲೆ. ಸೊ ಒಂಚೂರು പോയി ബുക്ക് ചെയ്യാൻ ബുക്ക വീഡിയോ മൽപ്പാട് എത്തിയറാണക കണ്ടിന്യൂ ദിവസം ഒന്ന് ക്ലിപ്പ് ആടൊന്നും പോയാത്തെ. ഓക്കെ ಸರಿ ಮುಲ್ಪರ್ದು ಸೀದಾ ಪಿದಾಡೆ ಎಂಕ್ಲಿತೆ ಧರ್ಮಸ್ಥಳಗೆ ಎತ್ತಿಯ ಮುಲ್ಪನೆ ಧರ್ಮಸ್ಥಳ. ಸೊ ಟ್ರಾವೆಲ್ ಹೆವಿಯಂದು ಒಂದು 5 ಗಂಟೆ ಜಾಸ್ತಿ ಯಾನು ನಮ್ಮ ಕುಪ್ಪೆಟ್ಟಿ ಅಂಚೆಗೆ ಅದು ಬರ್ತನ ಬೇಲಾಲು ಉಜ್ಜಿರಿ ಅಥವಾ ಉಜ್ಜಿರಿ ಸೀದಾ ಧರ್ಮಸ್ಥಳ ಬರ್ತನ ಗೈಸ್. ಸರಿತು ದೇವಸ್ಥಾನ ಬರ್ತ ಅಪ್ಪೂಟ ಪುರ ಎಡ್ಡೆ ಜೆತ್ತಿ ಅಪ್ಪು ಚಾಚಾರಪ್ಪ ಚಾಚು ಎತ್ತಂಡ. ಓಕೆ ಜಸ್ಟ್ ನಮ್ಮ ಪೋಯ್ ಧರ್ಮಸ್ಥಳಕ್ಕೆ ಎತ್ತಿಯ ಚಪ್ಪಲ್ ದಿಯರು ಜಾಗ ಜನ ರೇನಿ ಸೋಮವಾರ ಏನಿರ್ತಾತು ಮಸ್ತ ಮ್ಯಾನ್ ಧರ್ಮಸ್ಥಳ ದೇವರ ದರ್ಶನ ಜನ ಐತಿಲ್ಲ. ಇದು ಕ್ಯೂ ಉಂಟಾ ಅವು ಕ್ಯೂ ನಾವ್ಯಾ ಓಲುಂಡು ಓಲ್ ಜನ ಎತ್ತು ಎಂಕ್ಲು ಉಲಾಯ ಅಲ್ಪ ಒಂಜಿ ನೆಟ್ ಪೋಯ ಅಲ್ಪ ರಶ್ಡ್ ಹೆವಿ ರಶ್ ಎಡು ಫ್ರೀ ಗರ್ಭಗುಡಿ ಅಲ್ಲಿ ಪೋಯರ್ಲ ಬುಕ್ಕ ಸನ್ನಿಧಾನ ಅಂತ ಅಲ್ಪ 200 ರೂಪಾಯಿ ಕೊಡ್ತಾ ಅಂಚೆಲ್ಲ ಬೋಡು ಅವೇ ಬರಂದಿತ್ತು ಏತೋ ಸಮಯ ಎಂಗ್ಲು ತುಂಬ ನೆಟ್ಟು ಎದುರುಡೆ ಹೋಯ್ತೀನಿ ತಲ್ಪ ಪೂರ ಕ್ಯೂ ಅಂಚೆ ಸೇರ್ ನಾನು ಹೋಯ್ತೀನಿ ಹೋಂದಿಲ್ಲ ಐತೆ ಇಡೀ ಎದುರಾತಿ ಪೋಯ ಪ್ಲ್ಯಾನ್ ಅದಪ್ಪ ಧರ್ಮಸ್ಥಳನ ಕಟ್ಟಣ ಫುಲ್ ಜನ ಅದಿಲ್ಲ ಎತ್ತು ಜನ ಇದೆ ಸೋಮವಾರಲದ ಸರಿ ಎಂಕ್ಲು ಉಲಾಯ್ಬೋದು ಬಪ್ಪ ಮೂಲ ರಶ್ದುಲೆ ಒಂಜಿ ಪಾಸ್ ಇರ್ತಾನೆ ಗೈಸ್ ಊರು ತಗ್ಲಿಕ್ಕಂದು. ಸೊ 1 ನಂಬರ್ ಒಂಚೂರು ಬೇಗ ಬಿಡ್ಪೇರಿ ಒಂದಿಲ್ಲ ಕ್ಯೂ ಇಜ್ಜಿ ನೆಟ್ಟು ಇತ್ತನ ಅನದಿಕ್ಕೆ ಹೋಗುತ್ತುಜಿ ಬಟ್ಟೆ ಎಂಕ್ಲು ಫ್ರೀ ಆಯ್ತು ಬತ್ತ ಅಪ್ಪು ಎತ್ತು ನಡಪೇರಿ ಮೂಲ ಭೋಜನ ಶಾಲೆಗ ದೇವರ ದರ್ಶನ ಸೀದಾ ಈಡಿತ್ಯ ಫೈನಲ್ ಎಂಟ್ರನ್ಸ್ 11 ಜನ 10 ಗಂಟೆ ನನಗೆ ಹಮ್ ತಿಂಬೋತ 10 ಆತಂಡು 1 ಗಂಟೆ ಆನಿತ್ತೆ ತುಲ ಇದೇ ಬತ್ತ ಗೈಸ್ ದೇವರ ದರ್ಶನ ಸೊ ಕೂಡ ಕೊರ್ಲು ಡಾಂಡು ಎಸ್ ಮೂಲಂಜಿ ಫೋಟೋ ಎತ್ತಿ ಎಂಗ್ಲೊಂಜಿ ಪಿದಾಡುವ. ಓಕೆ ಪಿದಾಡೊಂದಿಲ್ಲ ಧರ್ಮಸ್ಥಳದ್ದು ಸೀದಾ ಸೌತಡ್ಕ ಹೋದ ಈಗ ಸೀದಾ ಮುಲ್ಪರ್ ಸೌತಡ್ಕ ಅರ್ಧ ಗಂಟೆ ಮನಸ್ಸು ಅಲ್ಪನೆ ಮಾತ್ರ ಅಂತ ಒಂದು ಅರ್ಧ ಗಂಟೆ ಸೌತಡ್ಕ. ಸೊ ಮುಲ್ಪರ್ದು ಸೌತಡ್ಕ ಹೋಗಲ್ಲ ಗೈಸ್ ಟೈಮ್ ಆಗಿ 1:11 ವಿಷಯದಾದ ಬಂದು ಒಂಚೂರು ಪಾತಿರ್ದು ಒಂಚೂರು ಒಂಜಿ ಟೋಕನ್ ಕೊಡ್ಪೇರು ಆ ಟೋಕನ್ ಬೇಕಾದ್ರೆ ಒಂಚೂರು ಬೇಗ ಪೋಯ. ಸೊ VIP ಆಯ್ತು ಚೂರು ಬಾಲೆಪುರ ಪಾತೆ ಬಂದಿತ್ತೆ ಜಸ್ಟ್ ಅಂಚೆ ಪೋಯ ಒಂದು ದಿಕ್ಕ ಒಂದು ಸುಲಭ. ಎಸ್ ಓ ಬೋಡು ಜೀಪು ಬೋಡ ಇರ ಗೊಬ್ಬನ ಬೋಡ ಓವಾನ ಒಂಜಿ ಕೊಪ್ಪೆ ಆಗ ಹೆಡ್ಗೆ ಒಂಜಿ ಕ್ಯಾಂದು ಬೋಡಿಕ್ತಾನೆ ಕ್ಯಾಪ್ ಕೇಪ್ ಅದು ಕ್ಯಾಪ್ ಚಲಿಕ್ಕೆ ತೂಕ 2-3 ಐಟಮ್ ತಾತನ ಇಟ್ಲೆಕ್ಕಂಡು ಅಪ್ಪು ದಾದಪ್ಪು ಗೊಬ್ಬು ಏತು ಗೊಬ್ಬ ಅಣ್ಣಪ್ಪು ಬಾಲ್ ಒಂಜಿ ಬಾಲ್ ಮುಖಂಜೇರಿ ತಾತದ ಬ್ಯಾಟ್ ತೆತ್ತುವರಿ ನಾವು ಅಡ್ಡು ಉಂಟು ನಾವ್ಯಾ ಟೆನ್ನಿಸ್ ಸೌತ್ ತಡ್ಕ ರೀಚ್ ಆಯ. ಓಹ್ ಮೂಲೇನಿ ರಶ್ ದಾದ ಮಾರೇನಿ ಹೆವಿ ರಶ್ ಉಂಟು ಪೂರ ಮುಗ್ಲೆ. ಈ ಸೋಮವಾರ ಆತ ಗೊತ್ತು ಇದಾದ ಒಂದು ಎಡ್ಡೆ ದುಂಬುಲ ಎಡ್ಡೆ ಜನಲ ಫುಲ್ ರಶ್ ಇಲ್ಲ. ಸೊ ನಾನು ಮೂಲೆ ಮನಸ್ಸು ಅಂತ ಎಂಗ್ಲು ಬಿದ್ದಾಡ್ನ ಮನಸ್ಸು ಮಾಲ್ದು ಪೂಜೆ ಆಯ್ತು ದೇವರನ ದರ್ಶನ ರಶ್ ತುಲೆ ಗೈಸಂಚಿ ತೋಜು ಉಲೈ ಜನ ಒಳ್ಳೆದಪ್ಪು. ಎಸ್ ಅಂಚ ಅಪ್ಪು ಗುಟ್ಟ ಸೌತಡ್ಕ ಬತ್ತು ಜಾತ ನಾವ್ಯಾ ಉಜ್ಜಿ ಸೌತಡ್ಕ ಬತ್ತು ಅಪ್ಪು ಗುಟ್ಟಲ್ಲ ಫಸ್ಟ್ ಟೈಮ್ ಪೂರ ಧರ್ಮಸ್ಥಳ ಸೌತಡ್ಕ ಪೂರ ಕೊಯ್ ಅಲ್ಲಿಟ್ಟಲ್ಲ ದೇವರ ದರ್ಶನ ಪೂರ ಅದು ಬತ್ತು ಫುಲ್ ಹೊಂಡ ಪೂಜೆ ಪೂರ ಉಂಡು ಬಜ್ಜಿಲು ಪ್ರಸಾದ ಪೂರ ತಿಕ್ಕನ ಗೈಸ್. ಮುಲ್ಪರ್ತಿ ಅನ್ನ ಪ್ರಸಾದ ಸೇವನೆ ಮಾತ್ರ ಸೀದಾ ಬಿದ್ದಾಡ್ನ
ಪ್ರಸಾದ ಕೊಡು ಅಪ್ಪು ಕೊಟ್ಟನ ಚಲೋನ ಒಯ್ಬೇಕಾಗತ್ತೆ ಅದು ಭಾರಿ ಖುಷಿ ಆಗಿ ಅಪ್ಪು ಬಲೆ ಪಪ್ಪ ನಡಲೆ ಡೈ ಮಸ್ತ್ ಎತ್ತರ ಮೂಲ ಹಾಲ್ ಉಂಡು ಹಾಲ್ ತಕ ಇತ್ತಲ್ಲಿ ಅನ್ನ ಛತ್ರ ಮೂಲೆ ಓಪನ್ ಆದುಂಡು ಮುಳುಕುಲು ಅಂತ ಅದಪ್ಪು ನಾಮ ಹೊಡದ ನಾಮ ತಿಂದು ಇತ್ತೆ ಒನ್ಸು ಅಂತ ಅದು ಸೀದಾ ನಾನು ಶಿಶಿಲಾಗ ಬಂದಿಲ್ಲ ಮುಲ್ಪತಿ ಶಿಶಿಲಾಗ ಅತ್ತಾಡಿಂದ ಸೀದಾ ಎಲ್ಲಾಗ ಬೇಕು ನಾವು ರೇಸ್ ಸೊ ನಾನು ಮಾತಾಡ್ತಿದ್ದೆ ಬಂದಿಲ್ಲ ನಮ್ಮ ಶಿಶಿಲೇಶ್ವರ ದೇವಸ್ಥಾನಕ್ಕೆ ಇತ್ತೆ ಗೈಸ್ ಬರ್ಡು ಭಾರಿ ಆಸೆ ಇತ್ತು ಮೀನಿಲ್ಲ ಮೂಲ ಮೈನು ಮೀನಿಲ್ಲ ಅಲ್ಲೇ ಮಲ್ಲ ದೇವರ ಮೀನು ಬೇಕು ಅಂತ ಮೀನು ಅಮ್ಮ ಮೀನು ಮೂಲ್ತುಲೆ ಇಂದೇ ಬಲ್ಲೆವರ ಈ ದಾದ ಮೀನಮ್ಮವು ಅಂದ ಹ್ಞೂ ಅಲ್ಲ ದಾದ ಮೀನದು ದೇವರ ಮೀನದ ಉತ್ತಲಿಗ ನೀವಲ್ಲ ನೆರ್ಲಿಗ ಅಂದಮ್ಮ ನೆರಳಿಡುಂತು ಸೈಡ್ ಅಲ್ಲಮ್ಮ ಫುಲ್ ಮಿಮ್ಮಿತಿಲ್ಲ ಅಪ್ಪು ಕಾರು ಹೋಗ್ತದೆ ಆರಾಮ್ಸೆ ಹೋದಿದ್ದಲ್ಲಿ ದಾದಪ್ಪು ಮಿಮ್ಮಿ ಉಂಡು ಅವೇ ಮೇಲೆ ಪೋಯ್ ಚಾಮಿ ತಡೆ ಅಂದ ಪೊಡಿ ಮೀನು ಓ ಬನ್ನಗನೆ ಮೀನು ಫುಲ್ಲು ಮೀನು ಗೈಸಂದೆ ಅಲ್ಪ ರಾಶಿ ಉಂಡು ಆಡೆ ಪೋಯ್ಬೇಕ ಅಲ್ಪ ಅಂಬಾಡ್ನ ಅಪ್ಪುಟ ಮೀನುಂಡಪ್ಪು ಶೋಕುಂಡ ಅವು ನೆರಳು ಬರ್ಪ ನಾವು ತೊಂಬೂರ್ದು ಇದೇ ದೇವಸ್ಥಾನ ಶಿಶಿಲೇಶ್ವರ ಮೂಲ್ತುಲಿ ಗೈಸ್ ಮೀನ್ಲಿ ಜಾರು ನಮ್ಮ ಜಾಗಿರುತ್ತೆ ದೇವಸ್ಥಾನ ಬೋದಾರ್ಕನಮ್ಮ ಮೀನ್ ತುಲಿ ಹೆಂಗ್ಲಿಡೆ ಬುಕ್ಕ ಬೋದಾರಪ್ಪ ಭಾರಿ ಖುಷಿ ಆಗ್ತದೆ ಯಾರ ಗೈಸ್ ಅಫೂಟ ಮಿಮಿದಿಯಾರ ತುಂಡು ಬುಕ್ಕಾರ್ಕೆ ಬ್ಲೇಕ್ ಬೋರ್ಡ್ಗೆ ಜಾಗ್ರತೆ ಈ ಕಲ್ಲು ಜಾಗ್ರತೆ ಮೇಲೆ ಕಲ್ಲು ಮೇಲೆ ಅಲ್ಪ ಒಂದು ಜೂಮ್ ಅಲ್ಲ 1x ಸಿಗ್ತೀವಿ ಅಯ್ಯೋ ಅವು ಅಮ್ಮ ಪಾಡ ಸಾಕು ಮೀನಿದ್ಲಿ ಗೈಸ್ ಆಯ್ತು ಯಾವಂದು ಈ ಪುರಿ ಗೋನಿ ಮಾಡವು ಅದು ಬಂಡೇರು ಮಲ್ಲ ಏನು
ಕೆಳಗೆ ಆಯ್ಕೆ 30 ರೂಪಾಯಿ. ತರಕ ಸಾಕಲ್ಲ ಅದಾ. ದಾದಪ್ಪು ಕೇಳ್ಕೊಂಡೆ ಮಿಮ್ಮಿ ಅಲ್ಲೇ ಸರಿ ಮಾಡಪ್ಪ. దాదాపు ಚಾಮಿಕಾಯಿ ಬಾಬಾ ಚಾಮಿಕಾಯಿ ಅಂಚ మీ జిల్లాలో వరకున్నదా పాడరా కొత్త పాడు చావిగా దాదాం పారు బోర్చా మీరు పాడరా తీసుకోండి చూసి పాడు పాడు కదా పూరా వాడు కదా పోయి ಚಾನಲ್ పోయప్పు ಎಸ್ ಮೀನಿಗೆ ಪೂರ ತಿಂದ್ರ ಪಾರ್ತು ಬತ್ತ ಗೈಸ್ ಖುಷಿ ಇಟ್ಟಾನು ಬರ್ಲುಡ್ದಿಯ ಮೀನುಲೇನು. ಸೊ ಈ ಮೇಡ ಬ್ರಿಡ್ಜ್ ಇಡ್ಬೋಯಲ್ಲ ಹಾಕೊಂಡು ಈ ಬ್ರಿಡ್ಜ್ ಇಡ್ಬೋಯ ಶೋಕೋಜನ್ ಹಂಚಿ పోయి ಹಂಚಿ పోయాರಪ್ಪ ಅಲ್ಲಪ್ಪ ನೆಟ್ಟು పోయి ಬಲೆ ಬಾದ ಮೇಡಮ್ ಎಂತ ಮಾಡಿದೆ ಅದು ಬಲೆ ಎಶ್ ಈ ಬ್ರಿಡ್ಜ್ ಇಡ್ಬೋಯ ಮೂಲ ಮೀನನ್ನು ಪಾಡಿರ ತಿಂದ್ರ हाँ स्कूटी हो बनाने बुढ़ाया रान मूल बात तीन रोड में लेने मतलब पूरा मीन फुल मीन पूरा साइड वो साइड पानला मीन लगे इस अरे शोकदंड वाइब ಒಂದು ಬರ್ಸಾ ಟೈಮ್ ಡು ಸೊ ದೇವಸ್ಥಾನ ಮುಕ್ಕೊಂಡು ಲಾಸ್ಟ್ ಟೈಮ್ ಪೇ ಪಡೋರತ್ತಿತ್ತು ಕೇರಳ ಮುಲ್ಪದ ವಿಶೇಷದ ಬಗ್ಗೆ ಇತ್ತು ನಾನು ಕಣ್ಣೆ ಸೇರಂಡು ದೇವಸ್ಥಾನದ ಶಿಶಿಲೇಶ್ವರಗೆ ಬತ್ತ ಅಂಚನೆ ಧರ್ಮಸ್ಥಳ ಬೊಕ್ಕ ಸೌತಡ್ಕ ಅಂಚೆ ಮೂಜಿ ದೇವಸ್ಥಾನಕ್ಕೆ ಹೋಗೋಣ ನಾನು ಮುಲ್ಪ ಸೀದಾ ನೆಲ್ಲಿಯಡಿಗೆ ಹತ್ತು ಪೋಪು ನನ್ನ ಪ್ಲ್ಯಾನ್ ಕೂಡ್ದು ಅದಾದ ಪೂರ ಮೀನಿಗೆ ಪಾಡ ಅಂದ್ರೆ ಆಲ್ಮೋಸ್ಟ್ ಇದೆ ಬರ್ಪೇರು ಅಂಚೆ ಗೈಸ್ ಏರಲ್ಲ ಶಿಶಿಲೇಶ್ವರ ಇತ್ತನಂಡ ಕಮೆಂಟ್ ಮಾಡ್ಪ್ಲೆ ಎಲ್ಲರಿ ಪ್ಯಾಕೆಟ್ 30 20 50 ಪೂರ ಉಂಟು ಸರಿ ಗೈಸ್ ಎಂಕ್ಲಿತ್ತೆ ಮುಲ್ಪರ್ದು ಬಿದ್ದಾಡುವ ಓಕೆ ಮತ್ತೆ ಇಲ್ಲಾಗೆ ಎತ್ತೊಂಡ ಫೈನಲ್ ಆಗ್ತಿತ್ತು ಗಂಟೆ ಎತ್ತ ಅನ್ಕೊಂಡ 4 ಕಾಲ ಒಂದು ಬರ್ತಂದ್ರೆ ಶಿಶಿಲ ಬೋತವೆ 2:45 ಸಮಥಿಂಗ್ ಬಿದ್ದಾಡ್ಯ ಎಂಕ್ಲು ನೆಲ್ಲಿ ಅಡಿಗೆ ಆತು ಇಂಚಿ ಕುದ್ಮಾರ ಆತು ಬರ್ತಾನ ಸೀದಾ ತಿಂಗಳ ಅಡಿಗೆ ಆತು ಇನ್ನು ಕುಂಬ್ರಾಗ ಬರ್ತಾ ಸೊ ಈತಾದಿತ್ತು ಇಂತೊಂಜಿ ಮೂಜಿ ದೇವಸ್ಥಾನ ಪೋಪುನಂಚಿನ ವೀಡಿಯೋ ಅಪ್ಪನ ಬರ್ತಾರೆ ಲೆಕ್ಕಡ್ ಬೋದು ಬರ್ತನಂಚಿನ ಓಕೆ ಸರಿ ಇಂಚನೆ ಸಪೋರ್ಟ್ ಮಾಡೋದು ನಾನಾತು ವೀಡಿಯೋ ಪಾಡೋದು ಈ ಬ್ಲಾಗ್ನಿಗೆ ಎಂಡ್ ಮಾಡ್ತೊಂದು ಟಾಟಾ ಬಾಯ್ ಬಾಯ್.